ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಸೌಖ್ಯ ಅನ್ನಿಸಿದೆ ಏನು ಸೌಖ್ಯಲ್ಲೇ. ಸೊ ಇನ್ನು ಎತ್ತನೇ ದಿನದ ಚಾಲೆಂಜ್ ನಿಂಗೆ ಸತ್ಯಗಳ ನೆನಪಿಜಿ ಎತ್ತು ದಿನ 15 ದಿನ ಆಂಡ ಅಂತ ಹಿಂಗೆ ನೆನಪಿಜಿ ಬುಕ್ಕ ಮೊರಣಿಪುರ ಲಾಗ್ ಮಲ್ತೆ ಈಗ ಸರಿ ಕಟ್ಟಿ ಎಂಡಿಂಗ್ಲ ಕೊಡ್ತಿಜಿ ಪಂಡ ಇಲ್ಲಾಗ ಎತ್ತನ ಮತ್ತೆ ಲೇಟ್ ಅನ್ನದ ಬುಕ್ಕ ಲಾಗದ ಮರತ್ತೆ ಹೋಗ್ಕೊಂಡು ಇಲ್ಲ ಬುಕ್ಕ ಇಲ್ಲಾಗ ಬತ್ತ ಪೊಗ್ಗನೇ ಟೆನ್ಷನ್ ಶುರು ಆಗ್ತದೆ ಅಂಚ ಲಾಗಿಗೆ ಅರ್ಥ ಇಪ್ಪ ಅಂತ ಕೆಲವೊಂಜಿಗೆ ಬುಕ್ಕ ಅದಾದ ಪಂಡ ಇನ್ನಿಲ್ಲತ್ತಿ ನಾನು ಮಧ್ಯಾಹ್ನ ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಬರ್ಸ ಬರೋ ಹೋಗಿತ್ತು ಬಿಟ್ಬಿಡ್ದು ಅದಕ್ಕೆ ಬೇಲೆ ಚೂರು ಇರ್ತೀನಿ ಬರ್ಸಗನ್ನಾಗ ಕ್ಲೋನ್ ಮೊಬೈಲ್ ಇತ್ತು ಬರ್ಸ ಬಿಡ್ಲಿಕ್ಕೆ ಟಪ್ಪ ಬೇಲೆ ಮೇಲೆ ತುಂಬಿತ್ತು ನನ್ನ ಚೈತೆ ಕಜಿಪ ಒಂದೊಂದು ಆಯ್ತು ಮಧ್ಯಾಹ್ನ 1 ಗಂಟೆ ನನ್ನ ಚೈತೆ ಕಜಿಪಾತು ನೋಡು ನನ್ನ ಅಂಚ ಆಯ್ತೆ ಒಂದು ಅಲಂಬು ತಿಕ್ಕತಂಡು ತಜ್ಪಾವೇನ ಅಮ್ಮ ಸ್ವಲ್ಪ ಈತೀರು ಅಂಜ ಬುಕ್ಕದಾದ ನನ್ನ ಮರಿಯಲ್ಲದ ಅದು ಲಾಗ್ ಮಾಡ್ಕೊಂಡು ತಂದು ಈ ಚಾಲೆಂಜ್ ವೀಡಿಯೋನ ಆಯ್ನತ್ತೆ ಕಂಟಿನ್ಯೂ ಅನ್ಕರ್ತು ದಯ ಪಂಡ ಹೆಂಗಾರು ಚಾಲೆಂಜ್ ಕೊಡ್ತಾನೆ ಉದ್ದೇಶ ಐತೆ ಪಂಡ ಏನು ಕಂಟಿನ್ಯೂಸ್ ಲಾಗ್ ಮಾಡ್ಲಿಕ್ಕೆ ಆವಡ್ ಬಂದು ಪಂಡ 15 ದಿನ ನಮ್ಮ ಚಾಲೆಂಜ್ ತೊಂದಿಪ್ಪತ್ತ ಬುಕ್ಕ ನೆಕ್ಸ್ಟ್ ಹಾಬಿ ಅದ್ಲ ಕನ್ವರ್ಟ್ ಐತೆ ನಮ್ಮ ಬುಳ್ಪುಗೆ ಬೇಗ ಅಂಚಿ 10 ದಿನ 5 ಗಂಟೆ ಲಕ್ಕಂಡ ತನ್ನಾತಿಗೆ ಬೆಚ್ಚರಿಗೆ ಹಾಕೊಂಡತ ಅಂಚನೆ ಆ ಒಂದು ಅಂಚ ಪನ್ನದಿಪ್ಪು ಸೊ ಅಂಚದ್ದು ಸಾಧ್ಯ ಅಂಡ ಏನು ಕಂಟಿನ್ಯೂ ಮನ್ಪೆ ಬಟ್ ಮರಿಯಲ್ಲಡ್ ವಿದಾಯ ಪೇರ್ಲ ಬುಜಿ ಅಂಚದು ದಾದ ಮನ್ಪುನಂದ ತಂದು ತುಕ ಒಂಜೊಂದು ಕಂಟೆಂಟ್ ತಿಕ್ಕು ನಮ್ಮ ಕಂಟೆಂಟ್ ಕ್ರಿಯೇಟ್ ಮಾಡ್ತುಂಡು ಬುಕ್ ಹಿಂಗೆ ಇಲ್ಲದೆಲ್ಲ ಈ ಲಾಗ್ ಮಲ್ಪರ ವಿದಾಯ ಪಂಡ ಅಲ್ಲಿ ಏನು ಮುಲ್ಪಲ್ಲ ಒಂಜಿ ಚೂರು ಬಳಕು ಬುಕ್ ಅಲ್ಲಿ ಕುಲ್ಲೊಂದು ಲಾಗ್ ಮಲ್ಪೈತೆ ಅಲ್ಲೊಂಚೂರು ಬಳಕ ಅವು ಗುಂಡ ಫುಲ್ ಕತ್ತಲಿ ಪನ್ನೆ ಮುಜಿ ರೂಮು ಇಟ್ಟಲ್ಲ ನಡುತ್ತ ರೂಮ್ ಫುಲ್ ಕತ್ತಲೆ ಬುಕ್ಕ ಕುಲ್ಲೊಂದು ಪಾತಿರ್ಲಿಕ್ಕೆ ಅಂಚೆ ಮತ್ತೆ ದಾಲಿಜಿ ಬುಕ್ ಅಪಗಪ್ಪಾಗ ಡಿಸ್ಟರ್ಬೆನ್ಸ್ ಮತ್ತೆ ಅಂಡ ಪಾತಿರ್ರಾಗ್ಲ ಅಪುಜಿ ಅಂಚೆ ಮತ್ತೆ ಕತೆ ತೂಕ ಮರಿಯಲ್ಲದನ ಮನ್ಪರ ಹಾಕೊಂಡಂದು ಸೊ ಇನ್ನು ಮಧ್ಯಾಹ್ನದ ಲಾಗ್ ಚಾಲೆಂಜ್ ತೊನ್ನೆಡ್ದಾರೆ ಏನು 5 ನಿಮಿಷ ಮಲ್ತದೆ ಮನ್ಪಂದು ಇತ್ತೆ ಲಾಗ್ ಮನ್ಪರ ಕುಲ್ಲುನ ಇಂಚ ಎಡಿಟಿಂಗ್ ಮತ್ತು ಎದುರು ಹಾಕಿಂಡು ದೇವ್ರ ಎಂಕ್ಲಿಗೆ ಇನ್ನಿರ್ದಕ್ಕ ರಜೆ ಓದಿರೋದು 24ಗೆ ಎಕ್ಸಾಮ್ ಈ ಲಾಗ್ ಏಪ ಪಾಡ್ಪಂದು ತುಜಿ 24ಗೆ ಎಕ್ಸಾಮ್ ಇನ್ನು ತಾರೀಕು ಇರುವ 4 ದಿನ ಉಂಡು ಓದಿರಿ ಇನ್ನು ಮಟ್ಟದು ತುಜಿ 22 ಸುರಣ್ಣೆ 22 23ಗೆ ಓದುಂಟ 24ಗೆ ಯಾರು ಬುಕ್ ನಮ್ಮ ಓದಿನ ಪೂರ ಬರೀ ಯಾರಾಬುಜಿ ಬುಕ್ ಇಂಕ ಟೆನ್ಷನ್ ಆಗ್ಬಿಡೋದು ಅದು ಬಂಡ ಶೇ ಗೊತ್ತಿತ್ತು ಬರೀ ಜೊತೆ ಅಂದು ಐಕ್ ಎತ್ತು ಬೋಟ ಹತ್ತಿ ಓದನ ಇಂಕ ಟೈಮ್ ಯಾರುಜಿ ಜಾಸ್ತಿ ಓದನ ಹೀಗೆ ಲೆಕ್ಕದೇ ಓದನ ಬರೀದು ಬುಕ್ ಇದು ಗೊತ್ತಿತ್ತು ನಂಡದ ಸೊ ಅವು ಗೊತ್ತಿತ್ತು ಅನ್ಬಿಡ್ತು ಅತ್ತೆ ಅಂದು ಅಂಚೆ ಪೂರ ಬೇಜಾರ ಬುಕ್ ಏನು ಮನಸ್ಸು ಮಾತಾಡ್ತಿತ್ತು ಜಾಸ್ತಿ ಆಯ್ತಾ ಸೊ ಈಗ ಚೂರು ಗೊತ್ತಿತ್ತಂದ್ರೆ ಚೂರು ಬರೀಲಿ ಆಯ್ನದು ಹೋಯ್ತದು ಅಂಚ ಎಂಕಿ ಡೆಮಟಲ್ ಅಂಚನೆ ಆಯ್ತಾ ಓದೋಣ ಪೂರ ಗೊತ್ತಿಕೊಂಡು ಟೈಮ್ ಯಾರು ಜಿಂಕು ಅಂಜಿ ಕೆಲವತ್ತು ಎಕ್ಸಾಮ್ ಟೈಮ್ ಮಾಡ್ಕೊತಾರೆ ಅಡ್ಡು ಮತ್ತು ಇಂಚ ಎಲ್ಲ ಬಿಡ್ಪೆ ಅಂಚೆ ಹೆಂಗೆ ಡಿಸ್ಟಿಂಕ್ಷನ್ ಬರ್ಕೊಂಡು ಬಟ್ ಏನು ಎಂತನತ್ತು ಮಾರ್ಕ್ಸ್ ಮತ್ತು ಬರ್ಪುಜಿ ಅಂಚ ಬುಕ್ಕ ಏನು ಫಸ್ಟ್ಗೆ ನಿಧಾನ ಬರೀಪಣ ಸೊ ಹ್ಯಾಂಡ್ ರೈಟಿಂಗ್ ಮಂತ್ ಬರೀಪಣ ಲಾಸ್ಟ್ಗೆ ನಾವು ಪಕ್ಕೆ ಕಾರಾದಿಪ್ಪಣ ಅಂಚೆ ಮತ್ತೆ ಕತೆಗೆ ಇಸ್ತು ಕೈ ನಿದಾದ ಮತ್ತು ಕ್ಯಾಪ್ಚರ್ ಮಾಡ್ತಾರೆ ಹಾಕೊಂಡೊಂದು ದಾದನ ಪೊಡಿಗೆ ಹಾಕೊಂಡು ಎಕ್ಸಾಮ್ ಅಂದತ್ತು ಬಟ್ ಕಾಲೇಜ್ ಲೈಫ್ ಮುಗಿಂದ ನನ್ನದಾದ ಅಂದು ಅಂಚೆ ಪನ್ಪೇರು ಅಂಚೆ ಮನ್ಪೆಂಚೆ ಮನ್ಪುಂದು ಬಟ್ ಎನ್ನ ಮನಸ್ಸು ಇತ್ತ ಕಲ್ಪೆರ ಪೋಂಡ ಇತ್ತ ದಾಲ ಆತು ಜೊತೆ ಇಲ್ಲದ ಬೇಲೆ ಮತ್ತ ಒಂಜಿ ಪೋಟಿಗೆ ಕಲ್ಪೆರ ಪೋಂಡ ಬುಕ್ಕ ಇಲ್ಲದ ಏರು ತೂಪುನ ಅಂಚೆ ಅಂಚೆ ಬಜ್ಜೆದು ದುಡ್ಡು ಆಗುತ್ತದ ಮತ್ತಲ್ಲ ಸೊ ನನ್ನ ಮ್ಯಾರೇಜ್ ಬುಕ್ ಒಂಜಿ ಇಂದ ಅನಗ ಹೆಂಕತ್ತು ಏನು ಹಾಕ್ಕೊಡ್ತಿಲ್ಲ ಅಲ್ಲದ ಸೊ ಏಜ್ದೆಲ್ಲ ಕುಲ್ಲುಜದ ಅಂಚ ಅದಾದ ಮನ್ಪುನ ಅಂದ್ರೆ ಒಂದು ಹೈಯರ್ ಎಜುಕೇಷನ್ ಅಂತಾರೆ ಇಂಕ ಎಡ್ಡೆ ಮನಸ್ಸುಂಡು ಎದ್ದಕ್ಕೆ ಲೋಕಲ್ ಪಂಡ ಪುತ್ತೂರು VC ನೆಕ್ ಮತ್ತೆ ಪಾಯರ್ ಹೆಂಗೆ ಮನಸ್ಸು ಪಂಡ ಅಪ್ ಆ್ಯಂಡ್ ಡೌನ್ ಅವಡು ಒಂದು ಯೂನಿವರ್ಸಿಟಿ ಕಲ್ತಿಂಡಾಗ ನಮಗೆ ಗೌರ್ಮೆಂಟ್ ಫೀಸ್ ಇತ್ತನೇ ಅವು ಹೆಂಗೆ ಕೇರೊಂದುಂಡು ಇಂಚಿಂಚಿ ಅಂತಂದಿಲ್ಲ ಗೌರ್ಮೆಂಟ್ ಸೀಟ್ ಇಕ್ಕಂಡು ಗೌರ್ಮೆಂಟ್ ಸೀಟ್ ತಿಕ್ಕೊಂಡ್ರೆ ಎಡ್ಡೆ ಬಟ್ ಹಿಂಗೆ ಅಲ್ಪನೇ ಸ್ಟೇ ಆಪನ ಪಂಡ ಹಾಸ್ಟೆಲ್ ಇಪ್ಪು ನಿಂಗೆ ಒಮ್ಮತ್ತು ಇಷ್ಟನೇ ಇಜ್ಜಿ ಇಂಕ ಹಾಸ್ಟೆಲ್ ಲೈಫ್ ದನ ಜಾಲಿಪ್ಪು ಬಟ್ ಹೆಂಗೆ ದನ ಸರಿಯಾಬುಜಿ ಇಲ್ಲಡೆ ಬತ್ತು ಬೋಡು ಒಂದು ಅವು ಏನೋ ರಿಲೇಷನ್ ಆಗ್ಲಿ ಇಲ್ಲ ಟನ್ ಇಪ್ಪೆ ಬಟ್ ಹಾಸ್ಟೆಲ್ ಇಪ್ಪಿರಂಗೆ ದನ ಸರಿಯಾಬುಜಿ ಅದು ಪೋಯ್ ಬುಕ್ ಸರಿ ಹೌದಾ NSS ಕ್ಯಾಂಪ್ ಹೆಂಗಲ್ಲಿ ಬಿಡುದು ಬರೋ ಮನಸ್ಸು ಇಜ್ಜಂಡ್ರೆ ಆತಂದು ಅದಿತ್ತ ನಾನು ನಿಂಗೆ ಇಲ್ಲಾಗ ಬತ್ತು ಬೋಡು ಒಂದು ಬುಕ್ಕ ಮಸ್ತ್ ದೂರ ಅಂಡತ್ತ ಕೊಡ್ಲ ಹಿಡ್ದಕ್ಕ ಪಂಡೇರು ಮತ್ತು ಹೈಯರ್ ಸ್ಟಡೀಸ್ ಮನ್ಪುಲಂದು ಕೊಣಾಚಿಗೆ ಪೋಲ ಹಿಡ್ದಕ್ಕ ಒಂದು ಗೌರ್ಮೆಂಟ್ ಸೀಟ್ ತಿಕ್ಕೊಂಡು ಎಡ್ಡೆ ಆಯ್ತು ಅಂಚೆ ಮತ್ತು ಲೆಕ್ಚರ್ಸ್ನಾಗಿ ಪಂತೇರು ಹಿಂಗೆ ಮನಸ್ಸುಂಡು ಬಟ್ ಹಿಂಗೆ ಲೋಕಲ್ ತಿಕ್ಕೊಂಡು ಎಡ್ಡೆ ಇತ್ತಾನೆ ಬಟ್ ಮುಲ್ಪ ಲೋಕಲ್ಡು ಜೊತೆ ಪಂಡ ಫೀಸ್ ಜಾಸ್ತಿ 45,000 ಮುಟ್ಕೊಂಡತ ಸೊ ಏನು ಕಟ್ಟಡತ ಒಂಚೂರು ಫಿರೋಜರ್ನ ಎಡ್ಡೆ ಮನಸ್ಸುಂಡು ಬುಕ್ಕ ಹೆಂಗೆ ಅದು ಬಂಡ ಕಲ್ಪರ ಪೋಯ್ ಬುಕ್ ಹೆಂಗೆ ಶೇರ್ 2 ವರ್ಷ ಕಲ್ತೊಂದಿಲ್ಲ ಕಲ್ಪು ನೈಪಲ್ಲಿ ವೇಸ್ಟ್ ಆಗುಜಿ ಬಟ್ ಇನ್ಕಮ್ ಒಂದು ಅಲ್ಲಿ ಬರ್ಪುಜೈತೆ ನಮ್ಮ ಲೋಕಲ್ ಅಂಡ ಹೆಂಗೆ ಇಂಚ ಅಪ್ ಆ್ಯಂಡ್ ಡೌನ್ ಮಂತಂಡ ಪುತ್ತೂರು ದಿಡ್ಡೆ ಗಂಡ ಮಧ್ಯಾಹ್ನದಕ್ಕೆ ಪಾರ್ಟ್ ಟೈಮ್ ವರ್ಕ್ ಅಣ್ಣ ಮನ್ಪುಲಿ ನಮ್ಗೆ ಹಾಸ್ಟೆಲ್ ಇತ್ತಾನೆ ಹಾಸ್ಟೆಲ್ ಕಾಲೇಜ್ ಹಂಗೆ ಇಪ್ಪುಡು ಸೊ ಇಂಚತ್ತು ಇಂಚ ಅಪ್ ಆ್ಯಂಡ್ ಡೌನ್ ಅಂಡ ಪಾರ್ಟ್ ಟೈಮ್ ಅಲ್ಲ ವರ್ಕ್ ಮನ್ಪುಲಿ ಅಂತ ಬಂದು ಮನಸ್ಸು ಇಂಚ ದಾಯ್ತು ಹಾಕೊಂಡು ಗೊತ್ತುಜಿ ಹೈಯರ್ ಸ್ಟಡಿ ಮನ್ಪುಡು ಮನಸ್ಸಂತೂ ಭಯಂಕರ ಉಂಡು ಇಲ್ಲೆಲ್ಲ ಪನ್ಪೇರು ಮನ್ಪು ಗೌರ್ಮೆಂಟ್ ಸೀಟ್ ಪಾಡಿಲ್ಲ ಅಮ್ಮ ಪಂಡಿಯರ್ ಕೊಡೆ ಆ್ಯಂಡ್ 2 ಇಯರ್ ವೇಸ್ಟ್ ಆಪುಂಡು ಒಂದು ಲಾಭನ ಅವ್ರ ಕನ್ಫರ್ಮ್ ಒಂದು 1 ಇಯರ್ ಆಪುಜಿ ಬಟ್ ಏನು ಎಂತೆಲ್ಲ ಫೀಲ್ಡ್ ತಿಕ್ಕೊಂದೆಲ್ಲ ಹೋಪುಂಡು ಅಂಡ್ ಅದನ್ನ
ಅವು ಚಂಚಲ ಮನಸ್ಸು ಅನ್ಪಿರತ್ತೆ ಅವೇನು ಚೂರು ಜಾಸ್ತಿ ಎನ್ನ ಮನಸ್ಸು ಒಂಚೂರು ಅಂಚನೆ ಒಂಚೂರತ್ತು ಮಸ್ತ್ ಅವಳು ಅನ್ಬಿಡು ದುಲು ಅನ್ಬಿಡು ಪೂರ ನಿಂತಾನೆ ಒಂಜಿಲ ಆರಗಿಚ್ಚಿ ಅಂಚೆ ಅವರವರಪ್ಪನು ತಿಕ್ಕನ ಬೇಲೆ ಯಾವ ಒಂದು ಬುಕ್ಕ ಯಾನು ಪೋರ ಇಷ್ಟ ಇಂಕ ನ್ಯೂಸ್ ಫೀಲ್ಡ್ ಬಟ್ ಯಾನು ಬಿ ಎ ಮಂತನತ ಬಿ ಎಡ್ ಓ ಎಕನಾಮಿಕ್ಸ್ಲ ಪೊಲಿಟಿಕಲ್ ಸೈನ್ಸ್ಲ ರೆಡ್ ತಂದೆ ಎನ್ ಇ ಪಿ ಇರ್ದಾರೆ ಎಂಕಲೆ ರೆಡ್ ಇ ಪಿ ಅಂಚ ಅಂಚವು ಐಕ್ಕೆ ಸಂಬಂಧಪಟ್ಟನವೇ ಇರ್ತದ ಸೊ ಅಂಚ ದಾದ ಅಂತ ನಂದು ಫಸ್ಟ್ ಲೋಕಲ್ ತೋಡು ಈ ಜನ ಗೊತ್ತಾಗ್ನೆ ದಾದ ಅಂತ ಜನ ಲೋಕಲ್ ಹೋಲಾಂಡ ಶಾಪ್ ಹೋಲಾಂಡ ಗುಳ್ಳೋಡತಿ ಓಕೆ ದಾದ ಅಂತ ಗೊತ್ತಾಗ್ನದೈತೆ ಎಕ್ಸಾಮ್ಗೆ ಸ್ಟಡಿ ಹೆಂಗೆ ಹೋದಾದು ಗೊತ್ತಾ ಎಕ್ಸಾಮ್ಗೆ ಏಪರ್ ರಜೆ ಬರ್ತೀರ ಅಪ್ಪಾಗ ಹೆಂಗೆ ಬ್ಯಾಂಕರ್ ಮಂಡೆ ಬಲಿಪುನ ನನ್ನದಾದ ಅದಾದ ಅಂದ್ರೆ ನಾನು ಲಾಗ್ ಶುರು ಮಂತ ನಾವು ಟೈಮ್ ಎಕ್ಸಾಮ್ ಮುಗಿ ಕೂಡಲೇ ಮಂತದೆ ಎಕ್ಸಾಮ್ ಟೈಮ್ ಟೆಂಕ ವೇ ಮಂಡಿ ಇಟ್ಕೊಂಡ ಲಾಗ್ ಮಾಡ್ಬಿಟ್ಟು ಇಂಚ ಅಂತ ಅದಾಯ್ತು ಅಂತ ದಾನೆ ಆಯ್ತು ಅಂದ್ರೆ ಆ ಎಕ್ಸಾಮ್ ಟೈಮ್ ಮಂತೆ ಏನು ಕಂಟೆಂಟ್ ಪೂರ ಬರೆದಿದ್ದಿತ್ತೆ ಬಟ್ ಇನ್ನು ಕೆಲವೊಂದು ಇಡೀ ಉಂಟಲ್ಲ ಮಂತಜಿ ಬುಗ್ಗೆ ಹಾಕೊಂಡುಂಟು ಓಕೆ ಗೈಸ್ ಏನು ಬುಕ್ಕ ಓಕೆ ಗೈಸ್ ಏನು ಬುಕ್ಕಲ್ಲ ಹೋಗೋಣ ಕಂಟಿನ್ಯೂ ಅಂತವ ಬೇಜಾರ್ಲ ಹಾಕೊಂಡು ಬೈ ಬೈ ಗಾಯ್ಸ್ ಎಂಕ್ಲೆಗ್ ಎಲ್ಲೆಲ್ಲ ಅಳಂಬ ದಿಕ್ಕುತ್ತಂದು ತುಟಿಗೆ ನೆನಪುತ್ತಾರೆ ಹೆಂಗೈತೆ ಮರೆತು ಕೊಂಡದು ಅದನ್ನ ಅವನು ಇಂತೀರಮ್ಮ ಅಮ್ಮ ತೆಜ್ಜೇರು ಸೊ ಎಲ್ಲೆಲ್ಲ ಅಳಂಬು ಗೈಸ್ ಮನಸ್ಸು ಆವಡತಿ ಗಂಟೆ ಮುಂಜಾಂಡು ಈ ಮೊಬೈಲ್ ಹೋಯ್ತೆ ತುರೆಲ್ಲ ಮುಖಂದಿ ಚೂರು ಉಪ್ಪಡು ಉಣ್ಪೆ ಬುಕ್ಕದಿಕ್ವೆ ಹೇ ಗಾಯ್ಸ್ ಏನು ವನಸಾಗನಗನೆ ಲೇಟ್ ಆತಂದು ಇತ್ತೆ ವನಸದ ಒಂಜಿ ವೀಡಿಯೋ ಎಡಿಟ್ ಹಂಗಾಂಡು ಏನು ಇಡೀ ದಿನಟ್ಟು ಮಲ್ತನ ಬೇಲೆ ಅಂತ ಸರಿಟ್ಟು ಅವೇ ವೀಡಿಯೋ ಒಂಜಿ ಎಡಿಟ್ ಮಂತೆ ಅಂಚ ಇತ್ತೆ ಚೂರು ದುಂಬಾಯ್ದನು ಇತ್ತದಲ್ಲಿ ಮೊನ್ನೆ ತುಂಬ ಹಾಕೊಂಡುಂಡು ಅಂಚ ಮತ್ತೆ ಕತೆ ಐತೆ ಅಮ್ಮ ಅಲ್ಪ ಬೇರೆ ಐತೆ ಮರಿಯಲ್ಲ ಹೊತ್ನಾಗ ಕ್ಲೀನಿಂಗ್ ಅಂತ ಆಡತ್ತೆ ಜನ ಇಡೀಕ ಬಲ್ಲೆ ಬರ್ಬೋದು ಅಲ್ಲೇ ಬೇಲಿ ಸುತ್ತ ಮರಣಿ ಪೆರಿತೀರಿ ಮಿತ್ತು ಬರೆ ಪೆರಿತೀರಿ ಇದಕ್ಕೆ ಮುಲ್ಪ ಪಿರವು ಬರೆ ಅಂತ ಅಲ್ಲ ಬರ ಪೆರಿತೀರಿ ಇತ್ತೆ ಫ್ರಂಟ್ ಇಲ್ಲರ್ತಿ ಎದುರು ಮರೆ ಅಂಕ ಬರ ನಾಡು ಇಂತಿನದು ಅಲ್ಪ ಪಂತಿ ಮಾತ್ರ ಅದಲ್ಲ ಹೆಂಗೆ ಪೆರಿಯೊಂದು ಲೇರಮ್ಮ ಪೊರಿತೊಂದು ಪೆರಿಯೊಂದು ಲೇರು ಇಡೀಕ ತುಳಸಿ ದೈ ಪುಟ್ಟೊಂದು ಅಂಚ ಮತ್ತೆ ಕತೆಗೆ ಅದಾದೊಂದು ಪಾತಿರೋದು ದಾಲೆಜ್ಜದ ಸೊ ಇಯರ್ಫೋನ್ ಒಂದು ಚಲ್ಲಿ ಇಯರ್ಫೋನ್ ಇತ್ತಂಡು ಓಲ್ ಇತ್ತಂಡು ಜನ ಏನು ಬ್ಲ್ಯಾಕ್ ಅದು ಯೂಸ್ ಮಾಡ್ನ ಇಯರ್ಫೋನು ಒಂದು ಕೊಂಚ 6-7 ವರ್ಷ ಕರೀನ ನಾನು ಇಯರ್ಫೋನ್ ಇದನ್ನು ಪಾಡ ದಾತ ಸರಿಗೆ ಏನು ಜಿ ಮಾತ್ರ ಅಂಚ ಮತ್ತೆ ಕತೆ ಒಂದೇ ಒಂದು ಜಯಂತಿ ಪೆನ್ ಕೊಡ್ತಾನೆ ಇಲ್ಲ ಎಕ್ಸಾಮು ಹಾಲ್ಗೆ ಕೊಂಡು ಹೋಡು ಇಂಕ ಬರ್ಡೇ ಗಿಫ್ಟ್ ಕೊಡ್ತಾನೆ ಪೆನ್ ಇದು ಒಂದು ಸ್ಕ್ವಾಡ್ ಬರ್ತದೆ ಇದೆಂಥದ್ದು ಅದು ಮಂಗನಾಟ ಅನ್ನು ಇರೋದ ಸ್ಕ್ವಾಡ್ ಬರೋಡು ಒಂದು ಪೆನ್ ಪತ್ತೊಂದನಾಗ ಹಿಡಿದುಕಂತೂ ಲಾರಿ ಕೊಡ್ತೀನಿ ಒಂದು 2-3 ಫಾರ್ವರ್ಡೆಡ್ ಪ್ರೈಸ್ ತಿಕ್ಕನ ಒಂದು ಪೆನ್ಸಿಲ್ ನಾನು ಯೂಸ್ ಇಚ್ಚಿ ಪೆನ್ಸಿಲ್ ಬೇರೆ ಕನ್ನ ಜೋಕ್ಲು ಟ್ಯೂಷನ್ ಬರ್ತಾಯ್ತಾ ಮತ್ತಂಡ ಕೊರೋಡಿ ನೀನು ಹಿಡ್ದಕ್ಕ ನಂಜು ಪೆನ್ನೆಲ್ಲ ಯೂಸ್ ಅವೆಲ್ಲ ಅಂಚಿತ್ತು ಪೂರ ಮುಂಚೆ ಪೆನ್ನೆಲ್ಲ ಬರೀತು ಮುಗಿಯು ಅದಾದತ್ತ ನಾನು ನಿನ್ಕು ನೋಡು ನಿಜ್ಜಿನಿ ಕೈಟ್ ಮೊಬೈಲ್ ಇತ್ತನತಾ ಅಂದೆ ಇಂಚ ಮನ್ಪೇರು ಆಪುಂಡು ದಾಲು ತೊಂದರೆ ಇಚ್ಚಿ ಸ್ಕ್ವಾಡ್ ಬನ್ನದು ಎತ್ತದು ಕಂಡಿಟ್ಟು ಹೋಯ್ತಲ್ಗುಣ ಕಂಡಿ ಸೈಡ್ಗುள்ள ಹೋಯ್ತಂಡ ಇದನ್ನು ಪೌಚರ್ದು ಇರ್ತು ಕೊಡದ ಬೇರೆ ಚೀಟಿ ಇಟ್ರಲ್ಲ ಹಾಕೊಂಡು ಎನ್ನ ಸ್ಕ್ವಾಡ್ ಉಳ್ಳ ತೂಂಡ ದೇವು ಮುಳು ಇಂಚ ಓಪನ್ ಅನ್ಪೇರ ಬಂದು ಮುಲ್ಪ ಚೀಟಿ ಇಡಲಿ ಇದು ತಪ್ಪದ ಚೀಟಿ ಇಡಲಿಂದೆ ಈಗ ಅಂಚ ಯಾಕೆ ಟಮಾಟ ಬಣ್ಣ ಐತೆ ಅಮ್ಮ ಅದಕ್ಕೆ ಚೀಟಿಲ ಇಡಲಿಂದು ಐಕ ಅಮ್ಮ ಓವರ್ ಪುಂಡು ಚೀಟಿ ನಂದು ಅಂಚ ಮಂತನುಂಡಕ ಮರ್ಯಾದೆ ಪೊಂಟ ಪೋಂಡು ಅಯ್ಯೋ ರಾಮ ಬುಕ್ಕ ಕರೆದಿರ್ತಂದು ಪೋಡೆ ಕಾಲೇಜ್ ಇಟ್ಟು ಇದು ಕಾಲೇಜ್ ಹೋಗಿ ನಾನಲ್ಲ ಮರಿಯತ್ತು ಪ್ರಶ್ನೆ ಆಯ್ತು ಮತ್ತೆ ನನ್ನ ಜಾಲಿ ಪನ್ಯರ ಜಾಲಿ ಅಂಚೆ ಮತ್ತೆ ಕತೆ ಏನು ಪಿದಾಯ್ಬೋದು ಅಲ್ಪದ ಮತದ ನಿತ್ತನ ತುಷ್ಪವನಿಕ್ಲೆ ಕೈ ಸಿತ್ತಂಕ್ಲಿಗೆ ಆಪದಿಲ್ಲದಕ್ಲು ಪಲಕಾಯಿ ಕೊರಿಯರು ಎನ್ನ ಫೇವ್ರೇಟ್ ತುಳು ಪಲಕಾಯಿ ಸೊ ಇನ್ನು ಮೂಲಕ ಬ್ರ್ಯಾಂಡ್ ಇರು ಎಂಚ ಗೊತ್ತಾ ಅವು ನೀರು ಒಂಥರ ಪಚ್ಚ ಪಚ್ಚಾತ ಪಲಕಾಯಿ ಸೊ ಅಂಚ ಇನ್ನು ಕಡೆಯಿಂದ ನೀರಾವು ಬಡ್ಚಿ ಅಂಡೆ ಯಾರು ಬಣ್ಣ ಎಂಚೋತ ಒಂದು ಪಲಕಾಯಿಂದ ಇರ್ತದ್ದು ಪಡ್ತಾರೆ ಇರ್ದು ಒಂದು ಬಂದಾಯ್ ಪುಂಡದ ಐಕ ಕಂತದು ಬಿಡ್ಲಿ ಪಂಡ ಐಟದಲ್ಲ ಗೇರ್ ಅಂಚದಲ್ಲ ತಿಕ್ಕು ಜೊತೆ ಅಂದು ಆತು ಸ್ಮೂತ್ ಇಪ್ಪುಂಡು ಸೊ ಒಂದು ಮಸ್ತ್ ಪಂದದಿಲ್ಲ ಸೊ ಅಂತ ಇಷ್ಟ ಬೆಂಕಿ ತಿನ್ನೋಡು ಮಸ್ತ್ ಒಂಜಿ ತಿಂಗಳು ಅಂಡ ಒಂದು ಪಲಕಾಯಿ ನಂದೆ ಪೂರ ಮಂಗೇರು ಬತ್ತಿ ತಿನ್ನೋದು ಒಪ್ಪ ಕೊಯ್ಯಾರು ಜನ ಇಜ್ಜಿ ಅಂಚ ಎನ್ನ ಫೇವ್ರೇಟ್ಲ ಅವು ಪಲಕಾಯಿ ದೇಂಟ ಬುಳ್ಕು ಬುಳ್ಕು ಬುಳ್ಕೊಂದು ನುಂಗುನು ಒಂಜಿ ಬೇಲೆ ಆಯ್ತು ಅಂಚ ಐತೆ ಮುರ್ಕ ಇಂಕ ಆಸೆ ತಡಿ ಒಂದಿಚ್ಚಿ ಬೈ ಬೈ ಅರ್ಧದೆತ್ತಿದ್ದೆ ಅವತ್ತಲ್ಲಿ ತುಳಿ ಪಲಕಾಯಿ ಪಂಡು ತೂತನು ಹಾಳ ತಿನ್ನತ್ತವ ಒಂದು ಪಾಲೆಡು 3 ದಿನ ಇತ್ತೆ ಪಾಲೆಲ್ಲ ಇಜ್ಜಿ ಮಾರೆ ತೋಟದ ಪೂರ ಕಡ್ತ ಬರ್ತೀರ ಅವು ನೀರಿಂಜಿನ ಸೊಳ್ಳೆ ಇಂಜಿನದ ಐಕ್ ಇದೆ ಆಸೆ ಪಂಡ ಸುಮಾರು ಸಮಯ ತಿನ್ನಂದೆ
ഗൈസ് ഫൈനലി ആ ലംബു കടിപ്പാണ്ട്. വലിയ ലംബു പൂണ്ട് തോച്ചിണ്ട്. പിള്ളേനെ സാറ്